ಅಲ್ಲಿ ಯಾನೇನಿ ಬ್ಯಾಂಗ್ಳೂರಿಗೆ ಬಿದ್ದಾಡ್ತೆ ಚೂರು ಚೂರು ಗ್ಯಾಪ್ ಇದ್ದಿ ಎಂಗ್ಲಿತ್ತೆ ಶಾಪಿಗೆ ಬರ್ತಾ ಬರ್ತಿದ್ದೆ ಮನಸ್ಸು ಬರ್ತದೆ. ಸಾರಿ ಮಾತಾಡಲ್ಲ, ನನ್ನ ವೀಡಿಯೋ ಅಪ್ಲೋಡ್ ಮನ್ಪನಾಗ ಮಸ್ತ್ ಡಿಲೇ ಆಪುಂಡು. Hello guys, welcome back to my YouTube channel. ಯಾನೇನಿ ಬ್ಯಾಂಗ್ಳೂರಿಗೆ ಬಿದ್ದಾಡ್ತೆ. ಗಂಟೆ ಆಜಿ ಮುಕ್ಕಲ ಒಂದು ಬರ್ತಂಡು, ಏಳು ಕಾಲಿಗೆ ಬಸ್ ಅಂಚಾದ್ ಬಿದರ್ದು ಮತಾಂಡು. ನನ್ನ ಪೋಪುನು ರಿಕ್ಷಾ ಬಂತಂಡು, ಲಗೇಜ್ ಮಾತಾ ರೆಡಿ ಆಗ್ತಂಡು. ಆಮೇಲೆ ಬರ್ಪೇರು ಒಟ್ಟಿಗೆ ಎಲ್ಲ ಏನನ್ ಬಿಟ್ರೆ. ಎಂಕ್ಲಿತ್ತೆ ಬಸ್ ಸ್ಟ್ಯಾಂಡ್ಗೆ ಎತ್ತೆ ಮಾತೆರ್ಲ ಬಸ್ಗೆ ವೆಯ್ಟ್ ಮಂತೊಂದುಲ್ಲೆರ್. ಉಂದು ಬತ್ತಿನತ ಬಸ್, ಉಂದು ನಮ್ಮನೆ ಬಸ್, ಬ್ಯಾಂಗ್ಳೂರ್ದ ಬಸ್. ಎಂಕ್ಲಿತ್ತೆ ಮಡಿಕೇರಿ. ಸಿಗ್ನಲ್ ಬರ್ತಿತ್ತು. ತೂಲೆ ಎಂಕುಲು ತಿನ್ನೊಂದುಲ್ಲ ಚಕ್ಕರ್ಪೆ ಪೆರಂಗಲ ಕಾಯ್ತು. ಎಂಕಿತ್ತೆ ಮೈಸೂರು ಬಸ್ ರಶ್ ಇಂಗ್ಲೀಷ್. ತುಲೆ ಕುದುರೆ ಗಾಡಿ. ತೂಲೆ ಮೂಲು ಕುರಿ ಕುರಿ ಅದವು, ಕುರಿ ಕುಲೆ ತುಲ್ಲ ಎಂಚ ತೋಜು. ತೂಲೆ ಗೈಸ್, ರಶ್ ಉಂಡು ತೂಲೆ. ಬಸ್ ಫುಲ್ ಸಾಕಂಡು. ನನ್ನ ವಹಿವಟ್ಟೆ ಅವನು ಚೂರು ಚೂರು ಗ್ಯಾಪ್ ಇದ್ದಿ ಒಂಜಿ ಚೂರು. ಎಂಕ್ಲಿತ್ತೆ 4 ಗಂಟೆ ಅಂಡ್ ಇತ್ತೆ ವನಸ್ ಮನ್ಪೆರೆ ಬರ್ತದೆ ಎಂಕ್ಲ. ಆಂಡ ಎಂಕ್ಲು ವನಸ್ ಬೊಡ್ಚಿ ಪಂಡದು ಬಯ್ಯ ಅಂಡ್ ಪಂಡ ಚಾಲ ತಿಂಡಿಲ್ಲ ತಿನ್ನೊಂದಿಲ್ಲ. ನಮ್ಮ ಬಸ್ ನಾಲ್ ಅರಕ್ಕೆ ಎತ್ತುನ ಬಸ್ ಇತ್ತು, 7 ಗಂಟೆ ಅಂಡ್ ನನ್ನಲ್ಲ ಎತ್ತುದು. ಡ್ರೈವರ್ಲ ತುಲಿ ಲೇಟ್ ಅಂಡ್ ಪಂಡ ದಾಲ ಟೆನ್ಷನ್ ಇತ್ತು ಮೆಲಾನೆ ಪೋಂದು. ಎಂಕ್ಲು ಇತ್ತೆ ಎತ್ತಿಯ ಬ್ಯಾಂಗ್ಳೂರ್ ತುಲೆ. ಬ್ಯಾಂಗ್ಳೂರ್ ಎಂಚುಂಡು ದಾಲ ತೋಜೊಂದಿಜ್ಜಿ, ಕತ್ತಲೆ ಕತ್ತಲೆ. ನನ್ನ ಎಂಕ್ಲೆಗ್ ಶಾಪಿಗೆ ಪೋಡು, ಶಾಪಿಗೆ ಪೋದು ಬೊಕ್ಕ ಎಂಕ್ಲಲ್ಲಿ ಪರ್ದು ರೂಮಿಗೆ ಪೋಡು. ಎಂಕ್ಲು ನನ್ನ ಉಬರ್ ಪನ್ಪುನ ಒಂಜಿ ಇದಾಯ್ತು ಆ್ಯಪ್ ಕ್ಯಾಬ್ ಬುಕ್ ಮಂತುದು ಪೋಪುನ ಎಂಕ್ಲು ಶಾಪ್ ತುಲೆ. ಎಂಕ್ಲು ಜಾಯ್ ಲುಕಾಸ್ ತೋಲೆ ಬತ್ತ, ಸಖತ್ತುಂಡು ಶೋ. ಎಂಗ್ಲಿತ್ತೆ ಶಾಪಿಗೆ ಬತ್ತ ಬತ್ತಿತ್ತೆ ವನಸು ಬರ್ತದೆ. ಅದೇನು ಟೊಮೆಟೊ? ಟೊಮೆಟೊ ಬಾತ್. ಟೊಮೆಟೊ ಬಾತ್ನ ಕಚಂಬರ್ನ. ನನ್ನ ತಿಂಡಿ ಎಂಕ್ಲು ರೂಮ್. ಎಂಕ್ಲಿತ್ತೆ ಗಾಡಿಡ್ ಪೋಂದಿಲ್ಲ. ನಮ್ಮ ರೂಮ್ ರೂಮ್ ಎಂಚುಂಡು. ಫೈನಲಿ ರೂಮ್ಗೆ ಇತ್ತು ಎಂಕಲ. ಮಾರ್ನಿಂಗ್ ಏಳರಕ್ಕೆ ದಾನ ಕುಲ್ಲುದು ಅಲ್ಪಡ್ದು ಇಡೆ ಎತ್ತಿನಾಗ 8 ಗಂಟೆ ಅಂಡ್. ಓಡೆಗ್ ಶಾಪ್ಗೆ ಎತ್ತಿನಾಗ, ಶಾಪ್ಡ್ದು ಕೂಡ ಇಡೆಗೆ ಎತ್ತಿನಾಗ ಒಂಜಿ ಎನ್ಮರೆ 9 ಗಂಟೆ ಅಂಡ್. ಫ್ರೆಶ್ ಅಪ್ ಮಾತಾದು ನಾನು ಜೆಪ್ಪುನ ಎಂಕಲ್. ಸಾರಿ ಮಾತಾಡಲ್ಲ, ಯಾನ್ ನನ್ನ ವೀಡಿಯೋ ಅಪ್ಲೋಡ್ ಮನ್ಪನಾಗ ಮಸ್ತ್ ಡಿಲೇ ಆಪುಂಡು. ಆಂಡಲ ಎಂಕಿಂಚನೆ ಸಪೋರ್ಟ್ ಮಂತೊಂದಿಪ್ಪಲೆ. ಇತ್ತೆ ಇಂತ ವ್ಲಾಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚ ನೆಕ್ಸ್ಟ್ ವೀಡಿಯೋಗೋಸ್ಕರ ವೇಟ್ ಮಂತೊಂದಿಪ್ಪಲೆ. ಬಾಯ್ ಬಾಯ್.